ಹಲೋ ನಮಸ್ಕಾರ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ ಯಾನು ದಿವ್ಯ ಹರಿಪ್ರಸಾದ್ ಇನಿ ಯಾನು ಕುಡ್ಲದ ಸ್ಟೈಲ್ ಟೈಸನ್ ಕೋರಿದ ಸುಕ್ಕ ಎಂಚ ಮಲ್ಪನೊಂದು ತೂಪ ಒಂದುಲ್ಲ ಐಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ತೋನ್ ಬರ್ಕಬಲೆ ಕೊತ್ತಂಬರಿ ಅಂಚೆನೆ ಮೆಂತೆ ಜೀರಿಗೆ ಸೋಂಪು ಪುಳಿ ಅಂಚೆನೆ ಗರಂ ಮಸಾಲೆ ಉದ್ದದ ಮುಂಚಿ 17 ಕುದ್ದದ ಮುಂಚಿ ಮುಲ್ಪ 5 ಆಜಿ ತೆತ್ತೊಂದೆ ಕಟ್ ಮಲ್ದಿನ ಟೊಮೆಟೊ ಎಲ್ಯ ಸೈಜ್ದ ಮೂಜಿ ನೀರುಳ್ಳಿ ಮೂಜಿ ಶುಂಠಿ ಬೆಳ್ಳುಳ್ಳಿ ಅಂಚೆನೆ ಕೋರಿ 1.5 kg ಇತ್ತೆ ಸುರುಕು ಮಸಾಲೆಗೆ ಬೊಡಾಪಿನೇನು ಫ್ರೈ ಮಲ್ತೊನ್ಗ ಕಾವಲಿಗೆ ಎಣ್ಣೆ ಪಾರ್ದು ಎಣ್ಣೆ ಫ್ರೈ ಆಯ್ಬೋಕ ಐಕ್ ಗರಂ ಮಸಾಲೆ ಅಂಚೆನೆ ಐಕ್ ನೆಸಲ್ ತಪ್ಪು ಐದು ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಸೋಂಪು ಪೂರ ಪಾರ್ದು ಫ್ರೈ ಮಲ್ಪುಗ ಐದು ಬೊಕ್ಕ ಐಕ್ ಎಡ್ಡೆ ಮುಂಚಿ ಐದು ಬೊಕ್ಕ ಮುಂಚಿ ಉದ್ದ ಮುಂಚಿ ಅಂಚನೆ ಕುದ್ದೆ ಮುಂಚಿ ನೀರುಳ್ಳಿ ಬೆಳ್ಳುಳ್ಳಿ ಪುಳಿ ಪಾರ್ದು ಒಂತೆ ಫ್ರೈ ಆಯ್ಬೋಕ ಐನ್ ಬಂದ್ ಮನ್ಪುಗ ಐನ್ ಪೂರ ಕಡೆಯರ ಪಾಡ್ಗ ಈ ಮೆಟ್ಟೆ ಕೋರಿ ಬೇಯರ ದಿಯರೆ ಒಂಜಿ ಬಿಸಾಲಿಗೆ ಎಣ್ಣೆ ಪಾಡ್ದು ಐಕ್ ನೆಸಲ್ ತಪ್ಪು ಪಾಡ್ದೆ ನೆಸಲ್ ತಪ್ಪು ನಮಕ್ ಕೋರಿ ಸುಕ್ಕಗು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಅಂಚೆನೆ ನೀರುಳ್ಳಿ ಪಾಡ್ದು ನೀರುಳ್ಳಿ ಫ್ರೈ ಆವಾಡು ಇತ್ತನೆಕ್ ಟೊಮೆಟೊ ಬೆಳ್ಳುಳ್ಳಿ ಅಂಚೆನೆ ಶುಂಠಿ ಕಟ್ ಮಲ್ತಿದ್ದೀನಿ ಪಾಡೊಂದಿಲ್ಲ ಒಂದು ಎಡ್ಡೆ ಒಂಚೂರು ಫ್ರೈ ಆಯ್ಬೋಕ ನಿಕ್ಕ್ಯಾನು ಕೋರಿ ಪಾಡ್ದು ಮಿಕ್ಸ್ ಮಲ್ತೊಂದಿಲ್ಲ ಇತ್ತನೆಕ್ ಉಪ್ಪು ಮಂಜಲ್ ಪಾರ್ದು ಬೇಯರ ಬುಡ್ಕ ಟೈಸನ್ ಕೋರಿ ಬೇಯರೆ ಒಂದು ಟೈಮ್ ಗೆತ್ತೊಂಡು ಅವು ನಿಕ್ಲು ತೂನಾ ಗೊತ್ತಾಪುಂಡು ಬೇಯ್ತಿ ಬೊಕ್ಕ ಐಕ್ ಮಸಾಲೆ ಕಡೆತಿನೇನು ಪಾಡ್ಗ ಐನ ಎಡ್ಡೆ ಮಿಕ್ಸ್ ಮಲ್ತದು ಇತ್ತನೇನು ಬಾಯಿ ಮುಚ್ಚಿದು ಬುಡ್ಕ ಒಂತೆ ಕೋರಿ ಅರೆಪು ದೊಟ್ಟುಗು ಬೆಯ್ಯಡು ಮುಲ್ಪ ಯಾನು ಒಂಜಿ ಪ್ಯಾನ್ಗ್ ತಾರಾಯಿ ನೆಸಲ್ ತಪ್ಪು ಅಂಚಿನೆ ಜೀರಿಗೆ ಮಂಜಲ್ ಪಾರ್ದು ಎಡ್ಡೆ ಕೊತ್ಪುಗ ಮುಲ್ಪ ಇತ್ತೆ ತಾರ ಎಡ್ಡೆ ಪೊತ್ತುದಾತಂಡು ಎಡ್ಡೆ ಕಮ್ಮೆನ ಬರೋಂದುಂಡು ಇತ್ತೆ ಈ ಮೇಟ್ ಇತ್ತೆ ಮುಲ್ಪ ಕೋರಿ ಅರೆಪು ದೊಟ್ಟುಗು ಎಡ್ಡೆ ಬೇಯ್ದಂಡು ಅರೆಪುಲ ಆಜೊಂದು ಬೈದಂಡು ನಿಕುಲ್ ತೂವೋಲಿ ಈ ಟೈಮುಡು ನಮ ಇತ್ತೆ ಪೊತ್ತು ದಿನ ತಾರಾಯಿನ ಐಕ್ ಪಾರ್ದು ಎಡ್ಡೆ ಮಿಕ್ಸ್ ಮಲ್ಪೋಡು ಐದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬಿಸ್ಕಂಡ ಕುಡ್ಲದ ಸ್ಟೈಲ್ ಇದ್ದ ಕೋರ್ದ ಸುಕ್ಕ ರೆಡಿ ಆಪುಂಡು ಏನೇ ಮಾತಾ ವಿಡಿಯೋ ಇಷ್ಟ ಆತಂಡು ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನ್ನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್.